Good morning. Hi, good morning. Hi. ചേച്ചിത് ലക്ക് ഞാനീര് ലക്കിലേ എന്തേ అవి ఏ చప్పలు కొన్నతుంది చప్పలు ఏరు కొన్నతుంది ఓ పప్ప కొన్నతుందేనా అవంచ పడినా చెప్పాలి ಉಲ್ಟ ಪಾಡ್ನ ಚಪ್ಪಲೆ ಅಂಚತ್ತು ಸರಿ ಪಾಡೋಡತೆ ಇರ್ ದೂರ ಉಪ್ನಿತ್ತೆ ಪೊಷ ತಂಗಿ ಪಾಡ್ನನ ದೂರ ಉಪ್ನೆ ಅಂದ ಏರ್ ಮಾತಾ ತುಲೆ ಏರ್ ಮಾತಾ ಉಪ್ನೆ ಶಾಮ್ ನಡಿ पोई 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 आइटे पोई ओले बपने पोई पोई चलो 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 पोई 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 आइटे पोई अब ಏರ್ ಕೊನತದೆ ಪಾತೆ ಅಂದ पोई बाकी दे पड़ा Okay. Hi guys, welcome back to our channel Vamshika's Cute Family Vlogs. Inita video dada panda Vamshina morning to evening routine. Al morning or the evening mutta dada malpalandi anonji elliya video mantada paadunderle so tule video nu skip malpanda tule anjane channel nu subscribe malpanda toonitanda please subscribe maltudu tule anjane video ishtana video gonji like malpule okay ita Vamshina bolpudu onji nidradu al gobbundurlala tule enka bolpu ಚಾಪತ್ನ ಒಂಜಿ ವಿಡಿಯೋ ಮಂತರ ಮರ ತೋದಿತ್ತನು ಸೊ ತೂಲೆ ಇತ್ತೆ ಈ ಗೊಬ್ಬುದಾನಾಗ ನನ್ನ ವನಸ್ತ ಟೈಮ್ ಆಪುನು ಅಂಚನೆ ವಿಡಿಯೋ ಹೋಗ್ನು ಅಂಚದಾಲ ಸ್ಪೆಷಲ್ ಅಲರ್ಜಿ ನಾರ್ಮಲ್ ರೂಟೀನ್ ಸೊ ವಿಡಿಯೋ ಇಷ್ಟ ಅಂದ ವಿಡಿಯೋಗೂ ಲೈಕ್ ಮಾಡ್ತಾರೆ ಮಾತ್ರ ಮರಪುಚ್ಚಿ ಓಕೆ Johnny and Johnny. Papa. Hello, Papa. Wow, super atani. Huh? Irugan kana. Koi ugan kana? Ugan kana? Go, chalo. Vamshida aita antunappu edenda okay supera angondu irna koppi onu angada napale derleine yay wow sugundara Dayy kajipu. Mimi. Kadle tappu. Kadle. Anda. Okay. Done. Papa. Sari to nanti Johnny. Hi, Papa. Abu, naik. Dura. Pide chicken angadi poya. Toppi dika poya. Okay.
ಅದು ಕುಯ್ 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 ಚಿಕನ್ ಅಂಗಡಿಗಾ ఇది నడపేదానే నడపు సేవదానే కట్టునుదే చికెన్ అంగడి ಓ ಏನು ಚಿಕನ್ ಅಂಗಡಿ ಆವಾ ಓ ವಾವು ಅಂದ ಈನ ಒಯ್ ಪಚಿ ಲೆಪ್ಪೆ ರಾಪುಚಿಗೆ ಅವಳಿಗೆ ಮುರನಿ ಬೇರೊಟ್ಟಿಗೆ ಲೆಪ್ಪೆ ರಾಪುಚಿ ಅಲ್ಲಿ ವಂಶಿಲ್ಲ ತಲೆ ಕನ್ನಡಿ ಇಡು ಇಜ್ಜಲ ಮಾರಮಂಗಲ ಮೆಲ್ಲ ವೈಪಚ್ಚಿ ಏರ್ ಶಾಕಿ ಬರ್ನೀರಿ ಟ್ಯಾಂಕಿ ಬಂದರ ಅಂಟಿಗೆ ಎಂಚ ವಂಶಿ ದಯದ ತಿನ್ಪುನೆ ಏರ್ ಕರ್ನೆ ಥ್ಯಾಂಕ್ ಯು ಬನ್ನಲ್ಲ ಆಂಟಿಗೆ ಆಂಟಿಗೆ ಥ್ಯಾಂಕ್ ಯು ಬನ್ನಲ್ಲ ಅಂಚ ವಂಶಿ ಬ್ಯಾಕ್ ಟು ಸ್ಲೀಪ್ ಜೆತ್ತಲ್ಲ ಅಂಚ ನಾನು ವ್ಲಾಗ್ ನೀಡಿಗೆ ಎಂಡ್ ಮನ್ಪೊಡು ನಿಂತಿದ್ದೆ ಬಟ್ ನೈಟ್ ವಂಶಿ ಪೊಪ್ಪ ಬರಿಯಾರ ನನಗೆ ಕಾತುಕೊಳ್ಳೋನ್ನ ಒಂದು ಸೀನ್ ಉಂಡು ಸೊ ನಾನು ಐನು ವ್ಲಾಗ್ ವೀಡಿಯೋ ಆ್ಯಡ್ ಮನ್ಪೊಡು ಒಂದು ನಿಂತದು ಇತ್ತ ವೀಡಿಯೋ ಮಂತದೆ ತೂಲೆ ಇತ್ತ ಅಲ್ಲ ಪೊಪ್ಪನ ಬೈಕ್ ಬಿದೆ ವೈದನು ಸೊ ಅಲ್ಲಿಗೆ ಗೊತ್ತಾಯ್ತು ನಾವು ಅಂಚ ಅಲ್ಲಿ ಕಾತೋಂದುಲ್ಲಲ್ಲ ಏಪ ಉಲ್ಲೈ ಬರ್ಪೇರು ಅಂದ್ರೆ ಓಕೆ ತೂಯರತ ಇನ್ನಿತ ವೀಡಿಯೋ ಎಂಚಾನೊಂದು ಪಲ್ಲೆ ಸೊ ಅಂಚನೆ ವೀಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪರೆ ಮಾತ್ರ ಮರಪೊಚ್ಚಿ ಅಂಜನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪೆರಲ್ಲ ಮರಪೊಚ್ಚಾವೆ ತಿಕ್ಕಗ ನನ್ನೊಂಜು ಬ್ಲಾಗ್ಡ್ ಅಡೆ ಮುಟ್ಟ ಬಾಯ್ 1 2 3 ಓಕೆ ತೆಪ್ಪೇರು Edindo. ಪಪ್ಪ ಕೇಂದ್ರ ಸೌಂಡು Papa. ಇತ್ತೆ ಬರ್ಪೇರು ಪಪ್ಪ ಇತ್ತೆ ಬರ್ಪೇರತೆ Papa. ಪಪ್ಪ ಬರ್ತೇರು Bate ide. Bate. ಬತ್ತಿದ್ದೀರಾ ಓ Bate. ಬತ್ತೇರಾ ಪಾಪ ವಂಶಿನ ಪಪ್ಪ ಬತ್ತೀಜರಿಯ ಪಾಪ ವಂಶಿ ಜೆತ್ತಲ್ ಪಪ್ಪನ ಕಾತದು ಸತೆಪ್ಪು ಪಪ್ಪ ಬತ್ತೀಜರಾ ಅಯ್ಯೋ ಇನ್ನು ಬೇಬಿ ನೆರ್ಪುಣಿದಾಯ್ ಬೇಬಿ ಅತ್ತ ನೆರ್ಪುಣಿ ಅತ್ತ ಮಗ ಲೇಟ್ ಅಂದ್ರೆ ಬತ್ತನ ಬಾಕಿ ದಿಪ್ಪುಡ ಅತ್ತ ಮುಗದಾಯ್ತ ಕಲಾ ಜೈ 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 ಜನ್ನ ವಂಶಿ ಜೈ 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 ಅಂತ ಜೈ ಜೈ ಜೈ